Hello friends, welcome back to another new recipe. Nikleg maadaregla welcome ಅಂತಂದುಲ್ಲ ಶೆಟೀಸ್ ಫುಡ್ ಹೆಲ್ತ್ ಬ್ಯೂಟಿ ಯೂಟ್ಯೂಬ್ ಚಾನಲ್ಗೆ ಅಂಚನೆ ಇನ್ನಿದ ರೆಸಿಪಿ ದಾದ ಪಂಡ ಮಲ್ಲ ಬೂತೈಮಿಂದ ಸಾರು ಮಲ್ತೊಂದುಲ್ಲ ಸ್ಪೈಸಿ ಆದ ನೆಕ್ ಬೋರ್ಡ್ ಅಪ್ನೆ ಇಂಗ್ರೀಡಿಯೆಂಟ್ಸ್ನ ಮಾತ ನೋಟ್ ಡೌನ್ ಮಂತೊಂದೆ ಉದ್ದ ಬೊಕ್ಕ ಗಿಡ್ಡ ಮೆಣಸು ಒಂದು ಪೆಪ್ಪರ್, ನೀರುಳ್ಳಿ, ಕೊತ್ತಂಬರಿ, ಜೀರಿಗೆ, ಮೆಂತೆ, ಸಾಸಿವೆ, ಓಂಕಾಳು ಒಂದೇನು ಮಾತ ಎರಡು ಟೇಬಲ್ ಸ್ಪೂನ್ ದಾತು ಎಣ್ಣೆ ಪಾರ್ದು ಕೊಕೊನಟ್ ಆಯಿಲ್ ಪಾರ್ದು ಫ್ರೈ ಮಂತ್ ಗೆತ್ತೊಂದೆ ಅಂಚನೆ ಒಂದು ಬೆಳ್ಳುಳ್ಳಿ ಮಂಜಲ್ ಪುಳಿ ಇದು ನಮ್ಮ ಸ್ಪೈಸಸ್ ಮತ್ತು ಫ್ರೈ ಮಂದಿನ ಚಪ್ಪೆ ಆಯ್ಬುಕ್ಕ ಒಂಜಿ ಬ್ಲೆಂಡರ್ ಜಾರ್ಗೆ ತೊಂದೆ ಆ ಬ್ಲೆಂಡರ್ ಜಾರ್ಗೆ ಮಾತ ಇಂಗ್ರೀಡಿಯೆಂಟ್ಸನ್ನು ಆ್ಯಡ್ ಮಲ್ತೊಂದೆ ಐತೊಟ್ಟಿಗೆ ಒಂದು ತಾರ ಇಲಾಗೆ ತೊಂದೆ ಓಕೆನಾ ಒಂದು ಇದು ಲಾಯ್ಕ್ ಅದು ನಮ್ಮ ಒಂದು ನೀರು ಪಾರ್ದು ಸಣ್ಣ ಕಡೆಗೆ ತೊಂದ ಬುಕ್ಕೊಂಜಿ ಸೈಡ್ ಒಂಜಿ ಬೌಲ್ ಹೊಡಿ ಅನ್ನಟೆ ಒಂತೆ ನೀರುಳ್ಳಿ ಚಾಪ್ ಮಂತಿ ಒಂದೆ ಅಂಚನೆ ನೀರುಳ್ಳಿದೊಟ್ಟಿಗೆ ಗ್ರೀನ್ ಚಿಲ್ಲಿ ఒక ಒಂಜಿ ತೊಂಡು ಶುಂಠಿ ಓಕೆನಾ ನಮ್ಮ ಮಸಾಲ ಕಡೆನಾಗೆ ಏಪಲ ಮೀನಿಗೆ ಆಯ್ನಾದ ನಮ್ಮ ಸಣ್ಣ ಕಡೆದಿಗೆ ತೊಂಡ ಮೀನ್ದ ಮಸಾಲದ ಟೇಸ್ಟೆಲ್ಲ ಲಾಯ್ಕ್ ಉಪ್ಪುಂಡು ಇದು ನಮ್ಮ ಕಡೆದ ಮಸಾಲ ಬ್ಲೆಂಡ್ ಮಂತದಾಂಡು ದಟ್ ಏನೊಂಜಿ ಮಣ್ಣದ ಬಿಸಲಾಗೆ ತೊಂದೆ ಐಕೇನು ಕಡೆದೀತಿನ ಮಸಾಲನ ಟ್ರಾನ್ಸ್ಫರ್ ಮಲ್ತೊಂದುಲ್ಲ ಅಂಚನೆ ಚಾಪ್ ಮಂದೀತಿನ ಆನಿಯನ್ ಗ್ರೀನ್ ಚಿಲ್ಲಿ ಜಿಂಜರನ್ನ ಆ್ಯಡ್ ಮಂತೊಂದುಲ್ಲ ರುಚಿಗೆ ಬೋಡಾಯಿನ ಉಪ್ಪು ನೆಟೆ ಆ್ಯಡ್ ಮಂತೊಂದು ಓಕೆನಾ ಇತ್ತೆ ನಿಕ್ಲೆ ಗ್ರೇವಿ ಕನ್ಸಿಸ್ಟೆನ್ಸಿ ಚೆಕ್ ಮಂತೊಂದು ನೀರದ ಪ್ರಮಾಣನ ಆ್ಯಡ್ ಮಂತೊಂದೆ ಸಾರು ಪಂಡಿ ಬೊಕ್ಕ ಮಸ್ತ್ ತೆಳುವಾದಿತ್ತನಲ್ಲ ಎಡ್ಡೆ ಹಾಪುಜಿ ಮಸ್ತ್ ದಪ್ಪ ಇತ್ತನಲ್ಲ ಎಡ್ಡೆ ಹಾಪುಜಿ ಒಂಚೂರು ಮೀಡಿಯಮ್ ಲೆವೆಲ್ ಉಪ್ಪು ತುಲೆ ಯಾನ್ ಈ ಕನ್ಸಿಸ್ಟೆನ್ಸಿಡ್ ಸಾರಂದಿ ಒಂದೆ ಇತ್ತೆ ನೆಡೆ ನಿಕಲ್ ತೊಗೊಂಡು ಉಪ್ಪಾರು ಮೀನನ್ನು ಯಾನ ಲಾಯ್ಕ್ ಅದು ಕ್ಲೀನ್ ಮಂತೊಂದು ಒಂದೆ ಆ್ಯಂಡ್ ಅವೇನೇನು ರಡ್ಡು ಪೀಸ್ ಮಂತೊಂದೆ ಸೊ ಈತ ಮಸಾಲ ನಮ್ಮ ಬಾಯ್ಲ್ ಅರೆದೀತ ತುಲೆ ಇದು ಶೋಕಾದು ಕೊದ್ದಿಯೊಡವು ಮಸಾಲ ಕೊದ್ದಿನಾತು ಎಡ್ಡೆ ಒಂದು ಎಡ್ಡೆ ಕೊದ್ದಿ ಬೊಕ್ಕ ಮೀನನ್ನು ಸಿಮ್ ಹಿಡ್ದಿದ್ದು ಒಂದು 2 to 4 ಮಿನಿಟ್ಸ್ ದಿಲೆ ಬೇರೆ ಬಿಡಲೆ ಒಂದು 5 ಮಿನಿಟ್ಸ್ ದಿಂದೆಲ್ಲ ಓಕೆ ಸಿಮ್ಮಡು ತೊಂದರೆ ಹೆಚ್ಚು ಅವು ಲೈಕ್ ಬೇಯೋಡು ಮೀನು ಬೇಯ್ತಿ ಬೊಕ್ಕದಾದ ಬಾಯ್ಲ್ ರೈಸ್ ತೊಟ್ಟಿಗೆ ಸೋಮ್ ಅಂತದ್ದು ಒಣಸ್ ಮಲ್ಪುನು ಅಪಗ ಒಣಸ್ ಮಲ್ಪುನ ಇರಲ್ಲ ಒಂಜಿ 2-3 hours ಬುರ್ದು ಒಣಸ್ ಮಲ್ಪುನ ಇರಲ್ಲ ಟೇಸ್ಟ್ ಕರೆಕ್ಟ್ ಗೊತ್ತಾಪು ಏರು ಮಾತನ ಚಾನಲ್ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಂದಿಜರ್ ಫ್ರೆಂಡ್ಸ್ ಸಬ್ಸ್ಕ್ರೈಬ್ ಮಂತದ್ದು ಬರೀ ಟೈಪ್ನ ನೋಟಿಫಿಕೇಶನ್ ಬೆಲೈಕನ್ ಪ್ರೆಸ್ ಮಲ್ಪುನ ಹಿಡ್ದು ಯಾನ್ ಮಲ್ಪುನ ಹೊಸ ವೀಡಿಯೋಸ್ನ ಕ್ಲಿಕ್ ಅಪ್ ಟು ಡೇಟ್ ತಿಕ್ಕೊಂಡು ಥ್ಯಾಂಕ್ ಯು ಗೈಸ್ ಫಾರ್ ವಾಚಿಂಗ್.